ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ನಾನು ಕ್ವಶನ್ ಅಂಡ್ ಆನ್ಸರ್ ಪಾರ್ಟ್ 2 ವಿಡಿಯೋ ಮಂತೊಂದುಲ್ಲೆ ಪಾರ್ಟ್ 1 ವಿಡಿಯೋ ಮಂತದೆ ಮಸ್ತ್ ಟೈಮ್ ಅಂಡ್ ಮಲ್ತದೆ ಐ ಬೊಕ್ಕ ಪಾರ್ಟ್ 2 ವಿಡಿಯೋ ಮನ್ಪರೆ ಬಾಕಿ ವರಿದಿತ್ತಂಡು ಐಟ್ ಬೊಕ್ಕ ಒಂತೆ ಬಿಸಿ ಇತ್ತೆ ಅಂಚ ವಿಡಿಯೋ ಮನ್ಪರೆ ಆಯ್ಜಿ ಇನಿ ವಿಡಿಯೋ ಮಂತೊಂದುಲ್ಲೆ ಕೆಲವು ವಿಷಯ ನಿಕ್ಲೋಡ್ಗೆ ಶೇರ್ ಮಂತದೆ ನೆರ್ದುಂಬು ಪಿರ ಐನೆ ರಿಪೀಟ್ ಮನ್ಪರೆ ಎಂಕ್ ಇಷ್ಟ ಇಜ್ಜಿ ಐ ಬೊಕ್ಕ ಕೆಲವೊಂಜಿ ಕ್ವಶನ್ ಯಾನ್ ಬರೆದೀತೆ ಮಸ್ತ್ ಜನ ಇಟ್ ಕ್ವಶನ್ ಪಾರ್ದಾರ ಅಂಡ್ ಎಂಕ್ ಮಾತ ಕ್ವಶನ್ ಗಳ ಆನ್ಸರ್ ಮನ್ಪರೆ ಆಪುಜಿ ಕೆಲವೊಂಜಿ ಇಂಪಾರ್ಟೆಂಟ್ ಕ್ವಶನ್ ಓ ಬೋರ್ಡ್ ಐಂದೆ ತೊಂದು ಆನ್ಸರ್ ಮಂತೊಂದುಲ್ಲೆ ಮಸ್ತ್ ಮಾತ ಕಮೆಂಟ್ ಗೆ ಆನ್ಸರ್ ಮನ್ಪರೆ ಪೋಂಡ ಮಸ್ತ್ ಉದ್ದ ಆಪುಂಡು ವಿಡಿಯೋ ಐಕೋಸ್ಕರ ಯಾನ್ ಕೆಲವು ಕಾಮೆಂಟ್ ಇಂದೆ ತೊಂದೆ ಏರ್ನಾಂಡಲ ಕ್ವಶನ್ಸ್ ಒರಿದು ಪೋದಿತ್ತಂಡ ಬೇಜಾರ್ ಮನ್ಪೊಚ್ಚಿ ಪಿರೋರ ಈ ವಿಡಿಯೋ ತಿತ್ತು ಕಮೆಂಟ್ ಮನ್ಪಲೆ ಯಾನ್ ವ್ಲಾಗ್ ಮನ್ಪನ ಕೆಲವೊಂಜೆಕ್ ಆನ್ಸರ್ ಮನ್ಪರೆ ಟ್ರೈ ಮನ್ಪೆ ಇನಿತ ಈ ಕ್ವಶನ್ ಅಂಡ್ ಆನ್ಸರ್ ವಿಡಿಯೋ ಶುರು ಮನ್ಪುಗ ಫಸ್ಟ್ ಕ್ವಶನ್ ದಾದ ಪಂಡ ಪ್ರಣವಿ ಸುವರ್ಣ ಈರ್ನ ಲೈಫ್ ದ ಗೋಲ್ ದಾದೆ ಬೊಕ ಈರ್ನ ಫೇವ್ರೆಟ್ ಪರ್ಸನ್ ಇರು ಲೈಫ್ ದ ಗೋಲ್ ದಾದ ಪಂಡ ಎಂಕ್ ಯೂಟ್ಯೂಬ್ ನನಾತೆ ಎಡೆಡ್ಡೆ ಕಂಟೆಂಟ್ ಮನ್ಪೆರೆ ಟ್ರೈ ಮನ್ಪೊಡು ಡಿಫ್ರೆಂಟ್ ಕಂಟೆಂಟ್ ಮನ್ಪೆರೆ ಟ್ರೈ ಮನ್ಪೊಡು ನುಂಡು ಐಬುಕ ನನಾತ್ ಜನಕುಲ್ನ ಪ್ರೀತಿನ್ ಗೆಂದೋಡು ಐಬುಕ ಎಂಕ್ ನನೊಂಜಿ ಚಾನಲ್ ಕನ್ನಡ ಚಾನಲ್ ಸ್ಟಾರ್ಟ್ ಮನ್ಪೊಡು ಐಟ್ ಪಂಡ ಕಾಮಿಡಿ ವಿಡಿಯೋಸ್ ಮನ್ಪೊಡು ಪಂದೊಂಜಿ ಡ್ರೀಮ್ ಉಂಡು ಐನಾತ್ ಬೇಗ ನನೊಂಜಿ ಚಾನಲ್ ಸ್ಟಾರ್ಟ್ ಮನ್ಪೆ ಕಂಟೆಂಟ್ ಮಾತ ಬರೆದಿ ಒಂದುಲ್ಲ ಎಂಗ್ ಗೊತ್ತು ನನಗೆ ಲೈಕ್ಲ ಸಪೋರ್ಟ್ ಮನ್ಪರ್ ಬಂದ ಐನಾತ್ ಬೇಗ ಆ ಚಾನಲ್ ಸ್ಟಾರ್ಟ್ ಮನ್ಪೆ ಎಂಕ್ ಚೂರು ಆಕ್ಟಿಂಗ್ ಇಂಟ್ರೆಸ್ಟ್ ಉಂಡತ ಐಕೋಸ್ಕರ ಎಂಕ್ ಪಿದೈ ಪೋದೆ ಆಕ್ಟಿಂಗ್ ಮನ್ಪರೆ ಆತ ಇಷ್ಟ ಇಜ್ಜಿ ಐಕೋಸ್ಕರ ಯಾನೆ ಎನ್ನ ಒಂಜಿ ಸ್ವಂತ ಒಂಜಿ ಯೂಟ್ಯೂಬ್ ಒಂಜಿ ವೇದಿಕೆ ಆತ ಯಾನ್ ಐಟ್ ಕಂಟೆಂಟ್ ಕ್ರಿಯೇಟ್ ಮಾಡ್ತದ ಐಟ್ ಎಡ್ಡೆಡ್ಡೆ ಕಂಟೆಂಟ್ ಪಾಡೊಂದಿತ್ತಂಡ ಎಂಕ್ ಕನ್ನಡದ ಜನಕುಲ್ನಲ ಪ್ರೀತಿ ಗೆಂದೊಲಿ ಪಂದ್ ಯಾನ್ ಆ ಒಂಜಿ ಚಾನಲ್ ಸ್ಟಾರ್ಟ್ ಮನ್ಪೊಡೊಂದುಲ್ಲೆ ಇಂದು ಹೊಸ ವರ್ಷ ಯಾನ್ ಹೊಸ ವರ್ಷಗ್ ದಾದಾಪುರ ಮಲ್ಪೊಡ್ ಪಂದ್ ಕೆಲವೊಂಜಿ ಡ್ರೀಮ್ ದಿ ಒಂದೆ ಐನ್ ಕಂಪ್ಲೀಟ್ ಮಲ್ತಾಯಿ ಒಕ್ಕ ಪನ್ಪೆ ದುಂಪಂಡ ಆತು ಎಡ್ಡೆಪ್ಪುಜಿ ಐಕ್ ಈ ವರ್ಷ ದಾದ ಮಾತ ಮಲ್ಪೊಡು ಎಂಚಿನ ಪುರ ಎನ್ನ ಡ್ರೀಮ್ ಉಂಡ ಐನ್ ಕಂಪ್ಲೀಟ್ ಮನ್ಪೊಡು ಮನ್ಪೆ ಆ ಡ್ರೀಮ್ ಮಾತ ಕಂಪ್ಲೀಟ್ ಮನ್ಪೆ ಐಬುಗ ನೆಕ್ಸ್ಟ್ ತೂಕ ದಾದಂದ್ ಲೈಫ್ ಪೋಂದಿಪ್ಪುಂಡು ಖುಷಿ ಖುಷಿ ಟಿತ್ತ ನಾನು ಮಾತೆಲ್ಲ ಈ ವರ್ಷ ದಾದಪುರ ಡ್ರೀಮ್ ದಿ ಒಂದಾರ ಅವು ಪೂರ ನಿಕ್ಲ ಸಕ್ಸಸ್ ಆವಾಡು ನಾನು ನಟ್ಟೊನ್ವೆ ದೇವೆಡ್ಡ ಮಾತೆಲ್ಲ ಆರೋಗ್ಯವಾದ ಖುಷಿ ಖುಷಿ ಟಿಪ್ಪುಲೆ ಒವ್ವೇ ಒಂಜಿ ಪ್ರಾಬ್ಲಮ್ ಬತ್ತುಂಡಲ ಧೈರ್ಯವಾದ ಎದಿರಿಸಲೆ ನಮಕೆ ಪಲ ನಮ್ಮನೆ ಮೋಟಿವೇಶನ್ ಮಲ್ತು ನೋಡು ಐಬೊಕ ಫೇವ್ರೆಟ್ ಪರ್ಸನ್ ಏರ್ಕೆಂದಿರು ಎನ್ನ ಫೇವ್ರೆಟ್ ಪರ್ಸನ್ ನಿಕ್ಲೆ ಗೊತ್ತುಂಡು ಮಾತೆರೆಗ್ಲ ಒಂಜಿ ಫೇವ್ರೆಟ್ ಪರ್ಸನ್ ಪಂಡ ಅಪ್ಪ ಅಮ್ಮ ದಿಪ್ಪೇರು ಐಬೊಕ ಬಾಕಿದಕ್ಲು ಫಸ್ಟ್ ಎಂಕ್ ಯಾನ್ ಫೇವ್ರೆಟ್ ಐಬೊಕ ಎನ್ನ ಅಪ್ಪ ಅಮ್ಮ ಫೇವ್ರೆಟ್ ನೆಕ್ಸ್ಟ್ ಆಲ್ ಇಸ್ ವೆಲ್ ಚಾನಲ್ ಉಂದುಂಡು ಹಾಯ್ ಮ್ಯಾರೇಜ್ ಯಾವಾಗ ಹುಡುಗ ಹೇಗಿರ್ಬೇಕು ಬೇಗ ಪ್ಲಾನ್ ಇದೆ ಆಫ್ಟರ್ ಮ್ಯಾರೇಜ್ ವಿಡಿಯೋ ಮಾಡ್ತೀರಾ ಈ ಕ್ವೆಶನ್ ಮಸ್ತ್ ಜನ ಕೇಂದಾರು ಮ್ಯಾರೇಜ್ ಏಪ ಲವ್ ಉಂಡ ಐಬೊಕ್ಕ ಬೇಗ ಪ್ಲಾನ್ ಉಂಡ ಮದಿಮೆದ ಐಬೊಕ್ಕ ಮದಿಮೆಕ ವಿಡಿಯೋ ಮಲ್ಪರ ಮಸ್ತ್ ಜನ ಈ ಕ್ವೆಶನ್ ಕೇಂದಾರು ಮ್ಯಾರೇಜ್ ಬೇಗ ಅಪ್ನ ಪ್ಲಾನ್ ಇಜ್ಜಿ ಬೊಕ್ಕ ದಾದ ಅಪ್ನ ಗೊತ್ತಿಜ್ಜಿ ದೇವರಿಗೆ ಗೊತ್ತು ಯಾನಿತ್ತೆ ಎನ್ನ ಡ್ರೀಮ್ಸ್ ಗೆ ಫೋಕಸ್ ಮಂತೊಂದುಲ್ಲೆ ಎನ್ನ ಡ್ರೀಮ್ ಪೂರ ಕಂಪ್ಲೀಟ್ ಆಯ್ ಬೊಕ್ಕ ಮ್ಯಾರೇಜ್ ಆಪುನಿ ಎಂಕ್ ಏಜ್ ಲ ಆತಿಜ್ಜಿ ಇತ್ತೆ ತೂಕ ನೆಕ್ಸ್ಟ್ ದಾದಾಪನ್ ಗೊತ್ತಿಜ್ಜಿ ಅಪ್ಪ ಅಮ್ಮ ದಾದಪನ್ ಪೇರು ಅಂಚ ದಯಪಂಡ ಆಕ್ಲಿ ನಮ್ಮನ ಬಂಗ ಬತ್ತದ ಒಂಜಿ ಬೆಳೆಸದಿಪ್ಪೇರು ಅಕ್ಲೆಗ್ಲ ಒಂಜಿ ಡ್ರೀಮ್ ಇಪ್ಪುಂಡು ನಮಕ್ಲ ಒಂಜಿ ಡ್ರೀಮ್ ಇಪ್ಪುಂಡು ಅಂಡ್ ಆಕ್ಲ ಡ್ರೀಮ್ ಲ ನಮಕ್ ಮುಖ್ಯ ಆದಿಪ್ಪುಂಡು ಅಪ್ಪ ಅಮ್ಮಗ್ಲಂಚನೆ ಜೋಕ್ಲ ಖುಷಿ ದಾದ ಆಕ್ಲ ಖುಷಿ ಆದಿಪ್ಪುಂಡು ನಮ್ಮ ಐಟ್ ಅಪ್ಪ ಅಮ್ಮಗ್ಲ ರೆಸ್ಪೆಕ್ಟ್ ಕೊರಡಾಪುಂಡು ಐಕ್ ತೂಕ ದಾದಾಪುಂಡ್ ಪಂದ್ ಮ್ಯಾರೇಜ್ ಪನ್ಪ್ ನಾವು ಮಾತೇರ್ನ ಲೈಫ್ ಒಂಜಿ ಬಿಗ್ಗೆಸ್ಟ್ ಡ್ರೀಮ್ ಆದಿಪ್ಪುಂಡು ಅಂಚೆನೆ ಇಂಕ್ಲ ಎಂಕ್ ಅರೇಂಜ್ ಮ್ಯಾರೇಜ್ ಆಯರೇನ್ ಇಷ್ಟ ದಾದಾಪನ್ ಗೊತ್ತಿಜ್ಜಿ ಬೊಕ್ಕ ಮಾತೆನ ಲೈಫ್ ಅಂಚೆನೆ ಅಕ್ಲ ಲೈಫ್ ಬರ್ಪನ ಅಂಚೆನ ಪಾರ್ಟ್ನರ್ ಕೇರ್ ಮನ್ಪೊಡು ಜಾಸ್ತಿ ಐಬೊಕ್ಕ ಜಾಸ್ತಿ ಪ್ರೀತಿ ಮನ್ಪೊಡು ಎಡ್ಡೆಡ್ ತೂವನೋಡು ಪಂದೊಂಜಿ ಡ್ರೀಮ್ ಇಪ್ಪುಂಡು ಮಾತೆರೆಗ್ಲಂಚೆನೆ ಒಂಜಿ ಎಡ್ಡೆ ಆಂತಿ ಕೊಡೊಂದು ಇಪ್ಪುಂಡು ಅಂಚೆನೆ ಎಂಕಲ ಎಂಕೆಂಚ ಪಂಡ ಒಂಜಿ ಎನ್ನ ಲೈಫ್ ಮಾತ್ರ ಒಂಜಿ ಇಲ್ಲಗ್ ಮಗೆ ಅದ್ ಬರಡು ಪಂಡನ ಒರ್ತಿಯತ ಅಪ್ಪ ಅಮ್ಮನ ತೂವನೋಡಾಪುಂಡು ಮಸ್ತ್ ಜನ ಕೇಂದಾರ್ ನಾನು ಎಂಚೆಪ್ಪೊಡು ಪಂದ್ ಎಂಕ್ದಲ ಮಲ್ಲ ಡ್ರೀಮ್ ಮುಂದತ್ ಜಾಸ್ತಿ ಕೇರ್ ಮನ್ಪೊಡು ಜಾಸ್ತಿ ಪ್ರೀತಿ ಮನ್ಪೊಡು ಐಬೊಕ್ಕ ಜವಾಬ್ದಾರಿ ಇಪ್ಪೊಡು ಐಬೊಕ್ಕ ಮಲ್ಲ ಬೇಲೆಡಿಪ್ಪೊಡು ದಾಲ ಡ್ರೀಮ್ ಇಜ್ಜಿ ಪಂಡ ಓವಾಂಡಲ ಒಂಜಿ ಎಡ್ಡೆ ರೀತಿ ಬೇಲೆ ಮಂತೊಂದಿಪ್ಪೊಡು
ಎಂಕ್ಲ ಫ್ಯಾಮಿಲಿ ಆವಡ್ ಅಕ್ಲ ಫ್ಯಾಮಿಲಿ ಆವಡ್ ಎಡ್ಡೆ ರೀತಿಡ್ ತೂವನೋಡು ಬೊಕ ಎಂಕ್ಲ ಸಪೋರ್ಟ್ ಮನ್ಪೊಡು ಬೊಕ ಎಂಕ್ ವಿಡಿಯೋ ದಕ್ಕಲೆ ಪಂಡ ಒಂಜಿ ಯೂಟ್ಯೂಬ್ ಇತ್ತನಕ್ಲು ಪಂಡ ಸೋಷಿಯಲ್ ಮೀಡಿಯಾ ಚೂರು ಆಕ್ಟಿವ್ ಆದ್ ಇತ್ತನಕ್ಲು ತಿಕ್ಕಂಡ ಮಸ್ತ್ ಎಡ್ಡೆ ಆಪುಂಡೆ ಪಂಡ ಅಕ್ಲೆಗ್ ನಮ್ಮ ಸೋಷಿಯಲ್ ಮೀಡಿಯಾದ ಬಗ್ಗೆ ಗೊತ್ತಿಪ್ಪುಂಡು ಅಕ್ಲೆ ಇಲ್ಲದಕ್ಲೆಲ್ಲ ಗೊತ್ತಿಪ್ಪುಂಡು ಐ ಬೊಕ ಕೆಲವು ಜನ ಇಲ್ಲದಕ್ಲೆ ಮತ್ತ ವಿಡಿಯೋಸ್ ಮನ್ಪುಂಡು ಇಷ್ಟೇ ಪೂಜಿ ಐದಾದ್ರೆ ಇಂಕೊಂಜಿ ಎಲ್ಲಿಯ ಡ್ರೀಮು ಪಂಡ ಸೋಷಿಯಲ್ ಮೀಡಿಯಾ ಇತ್ತನಕ್ಲೆ ಚೂರು ತಿಕ್ಕಂಡೆ ಎಡ್ಡೆ ಬಂದು ಗೊತ್ತಿಜ್ಜಿ ತಿಕ್ಕಿಜ್ಜಿ ನಾವಲ್ಲೆಜ್ಜಿ ಎಂಕ್ ಸಪೋರ್ಟ್ ಮಂತಂಡಾಂಡ್ ಒಂಜಿ ವೇಳೆ ಸೋಷಿಯಲ್ ಮೀಡಿಯಾ ಇತ್ತನಂಚಿನ ಯೂಟ್ಯೂಬರ್ ಎಂಕ್ ತಿಕ್ಕಂಡ ಮಸ್ತ್ ಖುಷಿ ದಾಯ ಪಂಡ ಎಂಕ್ಲು ಸೇರ್ದ್ ನನಾತ್ ಇಂಪ್ರೂವ್ ಮನ್ಪೊಲಿ ಎಂಕ್ಲ ಚಾನಲ್ ಐ ಬೊಕ್ಕ ಹೊಸ ಹೊಸತ್ ಕಂಟೆಂಟ್ ಕ್ರಿಯೇಟ್ ಮನ್ಪೊಲಿ ಪಂದ್ ಒಂಜಿ ಡ್ರೀಮ್ ಉಂಡು ತೂಕ ದಾದಾಪನ್ ಗೊತ್ತಿಜ್ಜಿ ಅಂಡ್ ಎನ್ನ ಮ್ಯಾರೇಜಿಗೆ ನಿಕ್ಲೇನ್ ಮಾತ ಇನ್ವೈಟ್ ಮನ್ಪೆ ಅಂಡ್ ಬೇಗ ಇಜ್ಜಿ ತೂಕ ಪಾಪುಂಡು ಅಪಗ ನಿಕ್ಲೇನ್ ಮಾತೆನ್ ಇನ್ವೈಟ್ ಮಲ್ಪೆ ನೈರ್ದೊಂಬು ಡ್ರೀಮ್ ಪೂರ ಕಂಪ್ಲೀಟ್ ಆವಡು ತೂಕ ನೆಕ್ಸ್ಟ್ ಮ್ಯಾರೇಜ್ ದ ಬಗ್ಗೆ ಪನ್ನಾಗ ಮಸ್ತ್ ಜನ ಅಂಚೆ ಇಂಚ ಪಂತೇರಿ ಇಂಕ್ ಫ್ಯಾಮಿಲಿ ದ ಕ್ಲಿಪ್ಪಾಡ್ ಮಸ್ತ್ ಜನ ನೆಗೆಟಿವ್ ಪಂತೇರು ಮ್ಯಾರೇಜ್ ಐಕೋಸ್ಕರ ಇಂಕ ಅರೇಂಜ್ ಮ್ಯಾರೇಜ್ ಆವಡು ಎಡ್ಡೆ ಗುಣ ನಡತೆದ ಆನನ ಆವಡು ಮಸ್ತ್ ರಿಚ್ ಫ್ಯಾಮಿಲಿ ಇಂದತ್ ಎಡ್ಡೆ ಗುಣ ಇಪ್ಪೊಡು ಐಬೊಕ ಜವಾಬ್ದಾರಿ ಇಪ್ಪೊಡು ಅಂಚಿನ ಆನನೆ ಮದಿಮೆ ಆವಡು ಪಂದೊಂಜಿ ಡ್ರೀಮ್ ಇಂಕ್ ಐಬೊಕ ಎನ್ನ ಪಾರ್ಟ್ನರ್ ನಾನು ಕಿಂಗ್ ಲೆಕ್ಕ ತೂವನೋಡು ಪಂದೊಂಜಿ ಡ್ರೀಮ್ ಐಬೊಕ ನೆಕ್ಸ್ಟ್ ಟೀ ಟ್ಯಾನ್ಸ್ ಉಂದುಂಡು ಇರೆಗ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನಾಗ ದಾದ ಮತ ಪಂತೇರು ಬೊಕ್ಕ ಸಕ್ಸಸ್ ಆಯ್ ಬೊಕ್ಕ ದಾದ ಮತ ಪನಂದುಲ್ಲೇರು ಐತ ಬಗ್ಗೆ ಪಲ್ನಿ ಲಾಸ್ಟ್ ಇತ್ತೆದ ಇರ್ನ ಮಂತ್ಲಿ ಇನ್ಕಮ್ ಪಲ್ನೆ ಪಂತೇರು ನಿಕ್ಲೆ ಪಂತೆ ಮಸ್ತ್ ಸರ್ತಿ ಪಂತೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನಾಗ ದಾದ ಮತ ಪಂತೇರು ಇತ್ತೆಲ್ಲ ಅಂಚೆನೆ ಮಾತ ಪಾಸಿಟಿವ್ ಪನ್ಪೇರಿಂದತ್ತು ನೆಗೆಟಿವ್ ಪನ್ಪೇರು ಕೆಲವು ಜನ ನಮಕ್ ಮುಟ್ಟದಾಗ್ಲೇ ನಮಕ್ ನೆಗೆಟಿವ್ ಪನ್ಪೇರು ಐನ ಓವೆಲ್ನ ಕೇರ್ ಮನ್ಪುಜಿ ಎಂಕ್ ಇಷ್ಟ ಬತ್ತಿಲಕ್ಕೆ ಇಪ್ಪುನಿ ಎಂಕೆ ಅಂದಾದನ್ ಗೊತ್ತು ಎನ್ನ ಎಲ್ಲದಕ್ಲೆಗೆ ಅಂದಾದನ್ ಗೊತ್ತು ಬೊಕದಾದ ಬೋಡು ಎನ್ನ ಗೋಲ್ಸ್ ದಾದೊಂಡು ಯಾನ್ ಐತ ಬಗ್ಗೆ ಯೋಚನೆ ಮನ್ಪೆ ಈ ನೆಗೆಟಿವ್ ಕಮೆಂಟ್ಸ್ ದ ಬಗ್ಗೆ ಈ ನೆಗೆಟಿವ್ ಪನ್ಪುನಕ್ಲಿನ ಬಗ್ಗೆ ಯೋಚನೆ ಮನ್ಪೆರೆ ಬೋಗುಚಿ ನಿಕ್ಲಾತೆ ನೆಗೆಟಿವ್ ಪನ್ಪುನಕ್ಲಿ ಪನೊಂದೇಪೇರು ನಿಕ್ಲ ಎಂಚೆ ಎತ್ತಿನ ಪನ್ಪೇರು ದಾದ ಮನ್ಪುಣ್ಣಮ್ಮ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುನ ಕೆಲವು ಜನ ಅಂಚೆ ಇಂಚ ಪಂತೇರು ಇತ್ತೆಲ್ಲ ಪನ್ಪೇರು ಯಾನೈನ ಕೇರ್ ಮನ್ಪುಜಿ ಬೊ ಕೆಲವೊಂದ್ ಸರ್ತಿ ದಾದ ಅಪ್ಪನ್ ಪಂಡ ಈ ಪೊನ್ನುಲ್ ದಾದ ಮಲ್ತಂಡದ ತಪ್ಪಿ ನಮಕ್ ದಾದ ನಮ್ಮ ದಾದ ಮಲ್ತೊಂದುಲ್ಲ ನಮ್ಮ ದಾದ ಪಂದ ನಮಗ್ ಗೊತ್ತುಂಡು ಈ ಪೊನ್ನುಲೆಗ್ ಆನುಲ್ ಕೆಲವೇರು ಗುರ್ತೆತ್ತಂಡಲ ತಪ್ಪೆ ಆನುಲ್ನ ಕಾಂಟ್ಯಾಕ್ಟ್ ಇತ್ತಂಡಲ ತಪ್ಪೆ ಆನುಲ್ನೊಟ್ಟಿಗೆ ಫೋಟೋ ತಿತ್ತಂಡಲ ತಪ್ಪೆ ಐಬೊಕ ಆನುಲ್ನೊಟ್ಟಿಗೆ ಪಾತೆರಂಡಲ ತಪ್ಪೆ ನೆನ್ನು ಪುರ ಪನ್ಪೇರು ಒರ್ಚಾನಿನ ಮತ ಪನ್ಪೇರು ಅಂಡ ನೆನಪುರಿ ಅಂಕೆ ಯಾರ್ ಮನ್ಪುಜಿ ಆ ಮಾತಾಡಲ ಎಡ್ಡೆಡೆ ಇಪ್ಪುನು ಎಂಕ್ ಇಷ್ಟ ಆಯ್ನಕ್ಲ್ಡ ಪಾತೆರುವೆ ಎಡ್ಡೆ ಜನಕ್ಕುಲು ಎಂಕ್ ತಿಕ್ಕೇರಂಡ ಯಾನಕ್ಲ್ಡ ಫ್ರೀ ಆದ ಪಾತೆರೊಂದಿಪ್ಪೆ ಅಂಚ ಒನ್ನುಲೆಗ್ಲ ಇಂಡಿಪೆಂಡೆಂಟ್ ಉಂಡು ಒರಿಯನೊಟ್ಟಿಗೆ ಪಾತೆರು ಪೆಟ್ಟಿಗೆ ಐಬೊಕ ಒರಿಯಾಗ ಮೆಸೇಜ್ ಮಂತಿ ಪೆಟ್ಟಿಗೆ ಒರಿಯನ ಕಾಂಟ್ಯಾಕ್ಟ್ ಇತ್ತು ಪೆಟ್ಟಿಗೆ ಬೊರ್ಚಾಂದಿನ ಪುರ ದಾದಪುರ ಎನ್ನು ನತ್ತು ನೆತ್ತ ಬಗ್ಗೆ ಎಂಕಂದತ್ತು ಮಸ್ತ್ ಜನ ಪೊನ್ನುಲೆಗ್ ಅನುಭವ ಆದಿಪ್ಪು ನಿಕ್ಲ ಬಗ್ಗೆ ನಿಕ್ಲೆ ಗೊತ್ತಿತ್ತುಂಡ ನಿಕ್ಲ ಬಗ್ಗೆ ನಿಕ್ಲೆ ನಂಬಿಕೆ ಇದ್ದುಂಡ ಆಡೆ ಮುಗಿಂಡು ಬೊಕ್ಕ ಬಾಕಿದಕ್ಲು ದಾದ ಪನ್ಪುನು ನೆತ್ತ ಬಗ್ಗೆ ನಿಕ್ಲೆ ಮಸ್ತ್ ಸರ್ತಿ ಪಂತೆ ನಾನೋರ ಇಂಕ ಇನೇ ರಿಪೀಟ್ ಮನ್ಪೇರೆ ಇಷ್ಟೇ ಇಜ್ಜಿ ನೆಕ್ಸ್ಟ್ ಕ್ವಶನ್ ಪೋಯ್ ರಿಷಿಕಾ ಕ್ರಿಯೇಟಿವ್ ವ್ಲಾಗ್ಸ್ ಉಂಡು ಸಿಸ್ ಎನ್ನ ಚಾನೆಲ್ ಗಳ ಸಪೋರ್ಟ್ ಮನ್ಪುಲೆ ಯೂಟ್ಯೂಬ್ ಡಾಲರ್ಸ್ ಮಲ್ಪನು ಏತ್ ಬಂಗ ಎಂಚ ಪ್ರೊಸೆಸ್ ಟಿಪ್ಸ್ ಪನ್ಲೆ ಯೂಟ್ಯೂಬ್ ಮಾನಿಟೈಸ್ ತಿಕ್ಕಿ ಬೊಕ ಡಾಲರ್ ಕಂಪ್ಲೀಟ್ ಆವಡು $100 ಆಂಡನೆ ಅವ್ಲು ನಮಕ್ ಮಂತ್ಲಿ ಪೇಮೆಂಟ್ ಬರ್ಪುನಿ ಐಟ್ ಜಾಸ್ತಿ ಅಂಡ ಒಂಚೂರು ಜಾಸ್ತಿ ಪೇಮೆಂಟ್ ಬರ್ಪುನು ಒಂದು ಅಂಡ ಡಾಲರ್ಸ್ ಕಂಪ್ಲೀಟ್ ಮನ್ಪೆರೆ ಇಜ್ಜಿಂಡಲ ಮಸ್ತ್ ಬಂಗೊಂಡು ಮಂತ್ಲಿ ಒಂಜಿ $100 ಕಂಪ್ಲೀಟ್ ಆವಳ ಅಂಡ ಮಸ್ತ್ ಬಂಗೊಂಡು ವಿಡಿಯೋಗ್ ಮಸ್ತ್ ವ್ಯೂಸ್ ಬರೋಡಾಪುಂಡು ಒಂಜಿ ವಿಡಿಯೋಗ್ ಒಂಜಿ 20,000 ವ್ಯೂಸ್ ಬತ್ತಂಡ ಒಂಜಿ $100 ಕಂಪ್ಲೀಟ್ ಆವು ಇಂಚ ಪಂಡ ಒಂಜಿ ವಿಡಿಯೋ ಡತ್ತೆ ಅಂಪನ್ನಿ ಒಂಜಿ 2 ದಿನಕ್ಕೊರ ಒಂಜಿ ವಿಡಿಯೋ ಪಾಡೊಂದು ಒಂಜಿ 20,000 ಜಾಸ್ತಿ ವ್ಯೂಸ್ ಇತ್ತಂಡ ಐಬೊಕ ಡೈಲಿ ವಿಡಿಯೋ ಪಾಡ್ನಕ್ಲೆಗ್ 10,000 ವ್ಯೂಸ್ ಇತ್ತಂಡ ಓಕೆ ಇತ್ತೆ ಎಂಕ್ ಪನ್ನಡ ಅಂಡ ಇತ್ತೆ 50,000 ವ್ಯೂಸ್ ಬರ್ಪುಂಡು ಎನ್ನಲೆ ಮಾತ ವಿಡಿಯೋ ಗತ್ತು ಕೆಲವು ಒಂಜೊಂಜಿ ವಿಡಿಯೋ ಬರ್ಪುಂಡು ಕೆಲವೊಂದ್ ಸರ್ತಿ 20,000 ವ್ಯೂಸ್ ಬರ್ಪುಂಡು 10,000 ವ್ಯೂಸ್ ಬರ್ಪುಂಡು ಏಪಲ ಒಂಜೇಲಕ್ಕೆ ಇಪ್ಪುಜಿ ಇತ್ತೆ 50,000 ವ್ಯೂಸ್ಗ್ $20 ತಿಕ್ಕೊಂಡು ಅಂಚೆನೆ ಕೆಲವೊಂದ್ ಸರ್ತಿ ಜಾಸ್ತಿ ತಿಕ್ಕು ಆಡ್ ಜಾಸ್ತಿ ಬರ್ತಂಡ ಜಾಸ್ತಿ ತಿಕ್ಕು ಅವು ಆಡ್ ದ ಮಿತ್ ತಿಪ್ಪುಂಡು ಬೊಕ್ಕ ನಮ್ಮ ವಿಡಿಯೋ ಪಾಡ್ನೆಟ್ಲ 20 ನಿಮಿಷ 25 ನಿಮಿಷ ವಿಡಿಯೋ ಪಾಂಡ ಒಂಜಿ $20 ತಿಕ್ಕು 50,000 ವ್ಯೂಸ್ ಇಶದೇವಾಡಿಗ ನಾಂದ್ ಯಾನ್ ದಾದ ಬರಿತ ನೆಂಕೆ ಗೊತ್ತಾವಂದಿಚ್ಚಿ ಹಾಯ್ ಅಕ್ಕ ಎಂಚೊಲ್ಲರ್ ಈರ್ನ ಗೋಲ್ ದಾದೆ ಈರ್ ದಾದ ಅವಡೊಂದುಲ್ಲರ್ ಈರ್ ನನ ಮಸ್ತ್ ವಿಡಿಯೋ ಪಾಡ್ಲೆ ಯಾನ್ ಈರ್ನ
ವಿಡಿಯೋಗೆ ವೆಯ್ಟ್ ಮಲ್ಪೆ. ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಪಂಡೆ ನಿಕ್ಲೆ ಗೋಲ್ ದಾದ ಪಂದ್ ದಾದ ಆವಡುಂದುಲ್ಲರಂದು ಪಂಡ ಇತ್ತೆ ನಾನು ಯೂಟ್ಯೂಬೇ ಸ್ಟಾರ್ಟ್ ಮಾಡ್ದೆ ಇನಿ ಕಂಟಿನ್ಯೂ ಮಲ್ಪೊಡುಂದುಲ್ಲೆ ಪಂಡ. ಇನ್ನೊಂಜಿ ಯೂಟ್ಯೂಬ್ ಪನ್ಪನೆ ನಾನು ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಸ್ಟಾರ್ಟ್ ಮಂತೀನಿ. ಎಂಗ್ ಗೊತ್ತಿಜ್ಜಾಂಡ್ ಯಾನ್ ಈತ್ ಬರ್ಪೆ ಈತ್ ವಿಡಿಯೋ ಮನ್ಪೆ ಬಂದ್ ಎನ್ನದೇ ಇಜ್ಜಾಂಡ್ ಪಂಡ. ಯಾನ್ ಸೆಕೆಂಡ್ PUC ಆದ್ ನೆಕ್ಸ್ಟ್ ದಾಲ ಪ್ಲಾನ್ ಇಜ್ಜಾಂಡ್ ಪಂಡ. ಇಲ್ಲ ಪಂಡೇರು ಬರ್ಚಿ ನಾನು ಕಾಲೇಜ್ ಹೋಗ್ನ ಬರ್ಚಿ ಇಲ್ಲ ಅಮ್ಮಗ್ಲ ಬಂಗಪ್ಪುಡು ಇಲ್ಲಡೆ ಕುಲ್ಲು ಪಂಡೇರು ಯಾನ್ ನೆಕ್ಸ್ಟ್ ದಾದ ಮನ್ಪುನು ಐ ಬೊಕ್ಕ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುಗ ನಾಡ್ ಅವೇ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಸ್ಟಾರ್ಟ್ ಮಂತೆ. ಈತ್ ಬೈದೆ ನಿಕ್ಲ ಸಪೋರ್ಟ್ ನಿಕ್ಲಿ ಮಸ್ತ್ ಜನ ಸಪೋರ್ಟ್ ಮಂದರ್ ನಿಕ್ಲಿಗೆ ಏತ್ ಥ್ಯಾಂಕ್ಸ್ ಪಂಡಲ ಯಾವ್ಜಿ ಅಂಚನೆ ಔಟ್ ಸೈಡ್ ಪೋನಾಗ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕಲ್ ತಿಕ್ವಾರ್ ಬತ್ ಪಾತಿರ್ವಾರ್ ಮಸ್ತ್ ಖುಷಿ ಆಪ್ ಬತ್ ಪಾತಿರ್ನಾಗ. ನೆಕ್ಸ್ಟ್ ಕ್ವಶನ್ ಬ್ರೌನ್ ಗರ್ಲ್ ಉಂಡು ಈ ವಿಡಿಯೋ ಆ್ಯಪ್ಡ್ ಎಡಿಟ್ ಮಲ್ಪುನು ಯಾನ್ ಕಿನ್ ಮಾಸ್ಟರ್ಡ್ ಎಡಿಟ್ ಮನ್ಪುನು ಬೊಕ್ಕ ನಿಕ್ಲೆ ಇನ್ ಶಾರ್ಟ್ ಎಲ್ಲ ಬೋರ್ಡ್ ಅಂಡ ಯೂಸ್ ಮನ್ಪುಲಿ ಅವಲ ಈಸಿ ಆದ ಎಡಿಟಿಂಗ್ ಮನ್ಪರೆ ಆಪುನಿಗೆ. ನೆಕ್ಸ್ಟ್ ಕ್ವಶನ್ ದೀಪ್ತಿ ಕುಲಾಲ್ ಅಂದ್ ಹಾಯ್ ಸಿಸ್ಟರ್ ಈ ವಿಡಿಯೋ ಸ್ಟಾರ್ಟ್ ಮನ್ಪುನಾಗ ಸುರುಕು ವಿಡಿಯೋಸ್ ಏರಂಡಲ್ ದಾಲ ಪನ್ಪೆರೇರ ಲೈಕ್ ದಾದ ಅಲ್ಲ ವಾಯ್ಸ್ ಎಡ್ ಆಪ್ ಜಿಕೇನೆರ ದಾದ ಸಮ ಮನ್ಪುಜ ಅಂಚ ಮಾತ ಮಿನಿ ಬೊಕ್ಕ ಸಿಸಿರ್ ಎಜುಕೇಶನ್ ಕಂಟಿನ್ಯೂ ಮನ್ಪುಲೆ ಕರೆಸ್ಪಾಂಡಿಂಗ್ ಮಲ್ಪುಲೆ. ಯಾನ್ ನೆರ್ದುಮ್ಲ ಪಂತೆ ನೆತ್ತ ಬಗ್ಗೆ ನಮ್ಮ ಮಾತ ಬೀರೆಲ್ಲ ಒಂಜೆಲೆ ಕೆಪ್ಪುಜಿ ಅಂಚಾದಾದ್ರ ಮಾತೆರ್ಲ ನಮಕ್ ಎಡ್ಡೆ ಕಮೆಂಟೆ ಪಾಡುಜೇರು ಮಾತೆರ್ಲ ಎಡ್ಡೆನೆ ನಮಕ್ ಇನ್ನು ಮನ್ಪುಜೇರು ನೆಗೆಟಿವ್ ಲ ಪನ್ಪೇರು ಪಾಸಿಟಿವ್ ಲ ಪನ್ಪೇರು ನಮ್ಮ ನೆಗೆಟಿವ್ ನಮ್ಮ ಪಾಸಿಟಿವ್ ತಂದು ಪೋಡ ಹಾಕೊಂಡು ಇವಾಗ ವಾಯ್ಸ್ ತೆಲ ಪನ್ಪೇರು ವಾಯ್ಸ್ ದ ಕಕ್ಕೆಲೆ ಕೊಂಡು ವಾಯ್ಸ್ ಬಂದು ಅಂದೇನ ವಾಯ್ಸ್ ಆತದಲ್ಲ ಎಡ್ಡೆಜ್ಜಿ ದಾದ ಮನ್ಪುನೇಕೆ ಯಾನ್ ಮಂತೊಂದು ನತ್ತದ. ನೆಕ್ಸ್ಟ್ ಯೂಸರ್ ದಾದನ ಉಂಡು ಪುದರ್ ಇಜ್ಜಿ ಯಾನ್ ಇರ್ನ ಮಲ್ಲ ಫ್ಯಾನ್ ಬಟ್ ಕಮೆಂಟ್ ಮಲ್ಪುನು ಕಮ್ಮಿ ಬಿಕಾಸ್ ಎಂಕ್ 1 year ಬೇಬಿ ಉಲ್ಲೇರು ಸೊ ಟೈಮ್ ಇಪ್ಪುಜಿ ಬಟ್ ವಿಡಿಯೋ ತೂಪೆ ಎಂಕ್ ಹೆಲ್ಪ್ ಬೋರ್ಡ್ ದಾದೆ ಪಂಡ ಇರು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತಾರು ಪನ್ಪರ ಪ್ಲೀಸ್ ಎಂಕ್ ಹೆಲ್ಪ್ ಆಪುಂಡು ಎಂಚ ಸ್ಟಾರ್ಟ್ ಮಲ್ದಾರ್ ಪನ್ಪರ ಆದಿಪ್ಪೊಡು ಐಟ್ ಸಾರಿ ಅರಿಜ್ಜಿ ಗೊತ್ತಿಜ್ಜಿ ಅಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪೆರೆ ದಾದ ಪಂಡ ನಿಕ್ಲ ಮೊಬೈಲ್ ಇತ್ತನೆಟ್ ವಿಡಿಯೋ ಶೂಟ್ ಮಂತದ ಐಬುಕ್ಕ ಎಡಿಟಿಂಗ್ ಮಂತದ ಅಪ್ಲೋಡ್ ಮಂತ ನಾಡ ಐಬುಕ್ಕ ಶೇರ್ ಮನ್ಪಲೆ ಕೆಲವರಿಗ್ ಐಬುಕ್ಕ ಫಸ್ಟ್ ವ್ಯೂಸ್ ಬರ್ಪುಜಿ ಐಬುಕ್ಕ ಏಪಲ ವಿಡಿಯೋಸ್ ಪಾಡೊಂದೆಪ್ಲೆ ಐಬುಕ್ಕ ನೆಕ್ಸ್ಟ್ ಏ ಪಾಂಡಲ ಒಂಜಿ ದಿನ ಒಂಜಿ ವಿಡಿಯೋ ವೈರಲ್ ಆಂಡ ನಿಕ್ಲೆ ಸಬ್ಸ್ಕ್ರೈಬರ್ ಲ ಬರ್ಪುಡು ವ್ಯೂಸ್ ಲ ಬರ್ಪುಡು ಬೊಕ್ಕ ಬೇತೆದಾದ ಪಂಡ ಇತ್ತೆ ಯೂಟ್ಯೂಬ್ ಸರ್ಚ್ ಮಂತಂಡ ಯೂಟ್ಯೂಬ್ ಸಂಬಂಧ ಪಟ್ಟಿನ ಮಾತಾ ವಿಡಿಯೋಲ ತಿಕ್ಕೊಂಡು ನಿಕ್ಲಿ ಸರ್ಚ್ ಮಂತಂಡ ನಿಕ್ಲಿ ಅಲ್ಪ ಡೀಟೇಲ್ ಆದ ಅರ್ಥ ಆಪುಂಡ ಪಂಡ ಯೂಟ್ಯೂಬ್ ಒಂಜಿ ಮಾತ್ರ ಮಸ್ತ್ ಪನೆರಗೊಂಡು ಮಸ್ತ್ ಉಂಡೈಟ್ ವಿಡಿಯೋ ಫಸ್ಟ್ ವಿಡಿಯೋ ಮನ್ಪೆರೆ ಶುರು ಆಯ್ನೇರ್ದು ಅಪ್ಲೋಡ್ ಮನ್ಪುನೆಟ್ ಐಬೊಕ್ಕ ಥಂಬ್ನೇಲ್ ಟೈಟಲ್ ಐಬೊಕ್ಕ ನೆಕ್ಸ್ಟ್ ಐತ ಪ್ರೊಸೆಸಿಂಗ್ ಮಸ್ತ್ ಉಂಡು ಪನೆರೆ ಪೋಂಡ. ನೆಕ್ಸ್ಟ್ ಪ್ರೀತಿ ಜೈನ್ ಉಂಡು ಇನ್ನ ಪುಟ್ಟಿ ಬುದಾರ್ದ ಅದೇ ಎನ್ನ ಪುಟ್ಟಿ ಬುದಾರ್ ಎಂಕೆ ಗೊತ್ತಿಚ್ಚಿ ಎನ್ನ ರಂಜಿತಾ ಬುದಾರ್ಗ್ಲ ಎನ್ನ ಇಂಚಿನ ಜಾತಕ ಮನ್ಪಿರದ ಐಕ್ಲ ಲಿಂಕೆ ಇಚ್ಚಿ ಒಂಜಿ ಪುದಾರ್ದು ಈದ್ ಬಿಡ್ತೀನಿ ಮಾತ್ರ ಅಂಡ ಎನ್ನ ನಿಜವಾಯಿನ ಪುದಾರು ಎನ್ನ ಆಧಾರ್ ಕಾರ್ಡ್ ಇಪ್ಪುನಿ ರೋಹಿಣಿಂದು ಎನ್ನ ಅವ್ವೆ ನಿಜವಾಯಿನ ಪುದಾರು ಅಂಡ ಮಾತೆರ್ಲ ಲೆಪ್ಪುನಿ ಮಾತ ರಂಜಿತಾನಿ ರೋಹಿಣಿ ಕಾಲೇಜಿಲ್ ತೊಂತೆರಾತೆ. ನೆಕ್ಸ್ಟ್ ಮಿಸ್ಟ್ರಿ ಟೇಸ್ಟಿ ಕಿಚನ್ ಉಂಡು ನನ್ನ ಊರು ಚಿಕ್ಕಮಂಗಳೂರು ಅಮ್ಮನ ಮನೆ ಬೆಳ್ತಂಗಡಿ ನಿಮ್ಮ ಊರು ಎಲ್ಲಿ ಹೇಳಿ ಸಿಸ್ ನಾನು ಅಮ್ಮನ ಮನೆಗೆ ಬಂದ್ರೆ ಖಂಡಿತ ನಿಮ್ಮನ್ನ ಮೀಟ್ ಆಗ್ತೇನೆ ಓಕೆನಾ. ಯಾನ್ ಮಸ್ತ್ ಆಗ್ತಿ ಪಂತೆ ಎನ್ನ ಊರು ಒಲ್ಪ ಪಂಡ ರಾಯ್ಡ್ ಇಂಕ್ ಮಸ್ತ್ ಜನ ಕಮೆಂಟ್ ಪಾಡುವರು ಮಸ್ತ್ ಜನ ಇನ್ಸ್ಟಾಡ್ ಮೆಸೇಜ್ ಮನ್ಪುವರು ಇರೇನ್ ಮೀಟ್ ಆವಡು ಏಪ ತಿಕ್ವಾರು ಕೆಲವು ಬ್ಲಾಗರ್ ನಕಲ್ ಮಾತ ಅಂಡ್ ಇಂಕ್ ಟೈಮ್ ಇಪ್ಪುಜಿ ಇಂಕ್ ಚೂರು ಬಿಸಿ ಇಪ್ಪೆ ಅಂಚೆನೆ ಏಪಲ ಪಿದೆ ಬೇರೆ ಆಪುಜಿ ಅಂಚದಾದ್ರ ಚೂರು ಬಂಗ ಹಾಪುಂಡು ಖಂಡಿತವಾದ್ಲ ಆಯ್ನಾದ್ ಬೇಗ ಏರ್ಪುರ ಏನನ್ ಮೀಟ್ ಆವಡ್ ಪಂತಾರ ಒಟ್ಟಿಗೆ ಮೀಟ್ ಆಗ್. ನೆಕ್ಸ್ಟ್ ಒಂಜಿ ಎಡ್ಡೆ ಕಮೆಂಟ್ ಪಾಡ್ದೇರು ಯಾನ್ ಐನ್ ಓದ್ವೆ ಜಗ್ಗಾಸ್ ಉಂಡು ಕ್ವಶನ್ ದಾಲ ಇಜ್ಜಿ ಜಸ್ಟ್ ರಡ್ ಪಾತೆರ ಎಡ್ಡೆ ವಿಡಿಯೋ ಮಂತೊಂದುಲ್ಲರು ಕೀಪ್ ಇಟ್ ಅಪ್ ಏರನ್ನ ಉಲ್ಟಾ ಪಾತೆರ್ನಕ್ಲೇನು ನೆಗ್ಲೆಕ್ಟ್ ಮಲ್ಪುನಕ್ಲೇನು ಡಿಮೋಟಿವೇಟ್ ಮಲ್ಪುನಕ್ಲೇನು ಕೇರ್ ಮಲ್ಪೊಚ್ಚಿ ಅಂಚ ಸ್ಯಾಡ್ ಫೀಲ್ ಆಂಡ ಜಸ್ಟ್ ಯೂಟ್ಯೂಬ್ ಆಲ್ ಓಕೆ ಸಾಂಗ್ಸ್ ಕೇಳ್ನೆ ಗುಡ್ ಲಕ್ ಗಾಡ್ ಬ್ಲೆಸ್ ಯು ಅಂತೀರು. ಥ್ಯಾಂಕ್ ಯು ಸೋ ಮಚ್ ಇಂದೊಂಜಿ ಎಡ್ಡೆ ಕಮೆಂಟ್ ಪಾಡ್ದೇರು ಒಂದು ಸತ್ಯವಾಯಿನ ಪಾತೆರ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ಎಡ್ಡೆ ಕಮೆಂಟ್. ನೆಕ್ಸ್ಟ್ ಅಂಕಿತ ಪಂದ್ ಎನ್ನಪುದರ ಅಂಕಿತ ಪಂದ್ ಇರೆಗ್ ವ್ಯಾಪ್ ಪಂಡ ಮಸ್ತ್ ಇಷ್ಟ ಎಂಕ್ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಪಂಡ ಮಸ್ತ್ ಇಷ್ಟ. ನೆಕ್ಸ್ಟ್ ಅಜ್ಜಿ ಉಂಡು ಯುವರ್ ಹೋಮ್ ಹೌ ಮಚ್ ಇಯರ್ ಓಲ್ಡ್ ಎಂಕ್ಲ ಇಲ್ಲಾಗ ಪನ್ನೊಡ ಅಂಡ 17 ವರ್ಷ ಅಂಡ್ ಎನ್ನಪುದರ್ ಪ್ರಾಪ್ತಿ ಪ್ಲೀಸ್ ಹಾಯ್ ಪನ್ಪರ ಈ ವಿಡಿಯೋ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಹಾಯ್ ಪ್ರಾಪ್ತಿ
ನೆಕ್ಸ್ಟ್ ನಿಖಿತಾ ಅಂದುಂಡು ಯೂಟ್ಯೂಬ್ ವಿಡಿಯೋ ಎಂಚ ಎಡಿಟ್ ಮನ್ಪುನು ಬೊಕ್ಕ ಓ ಆ್ಯಪ್ ಬೆಸ್ಟ್ ಇನ್ ಶಾರ್ಟ್ ಎಡ್ಡುಂಡು ಕಿನ್ ಮಾಸ್ಟರ್ಲ ಎಡ್ಡುಂಡು. ನೆಕ್ಸ್ಟ್ ಚಿನ್ನುಕಿ ಕ್ರಿಯೇಷನ್ ಅನ್ನುಂಡು ಹೂ ಇಸ್ ಯುವರ್ ಸೆಲೆಬ್ರಿಟಿ ಕ್ರಶ್ whenever I comment you will not reply my comment please reply now please this time. ನಮ್ಮ ತುಳುನಾಡು ದಾಂಡ ರೂಪೇಶ್ ಶೆಟ್ಟಿ ಐಬೊಕ್ಕ ಕನ್ನಡ ದಾಂಡ ಯಶ್ ಸೆಲೆಬ್ರಿಟಿ ನಾಕ್ಲಂಟು ಮಸ್ತ್ ಜನ ಇಷ್ಟ ಉಳ್ಳರು ಅಂಡ ಕೆಲವರ ಪುದಾರೆ ಗೊತ್ತಿಜ್ಜೆ ಇಂಕ್. ನೆಕ್ಸ್ಟ್ ಕ್ವಶನ್ ಪೋಯಿ ನೆಕ್ಸ್ಟ್ ಒಂಜಿ ಎಡ್ಡೆ ಕ್ವಶನ್ ಕೇಂದಿರು ಶ್ರಾವ್ಯ ಶೆಟ್ಟಿ ಬಂದು ಈರ್ ನನ್ನ ಕಲ್ಪನಾ ಪ್ಲಾನ್ ಉಳ್ಳಾರ ಯೂಟ್ಯೂಬ್ ದ ಇನ್ಕಮ್ ಈರ್ನ ಲೈಫ್ಗು ಯಾರುಂಡೆ ಇರೆಗಿ ಏತ್ ಏಜ್ ನನ್ನ ಕಲ್ಪನಾ ಪ್ಲಾಂಟ್ ಆಲ ಇಜ್ಜಿ ಬೊಕ್ಕ ಗೊತ್ತಿಜ್ಜಿ ಐ ಬೊಕ್ಕ ಎನ್ನ ಏಜ್ ನಿಗ್ಲೆ ಗೊತ್ತುಂಡು 19 years ಕಂಪ್ಲೀಟ್ ಆತ್ 20 ಪೋಂದುಲ್ಲ. ಯೂಟ್ಯೂಬ್ ದ ಇನ್ಕಮ್ ಈರ್ನ ಲೈಫ್ಗೆ ಯಾವುಂಡ ಪಂಡ ಯಾವುಂಡು ದೇ ಪಂಡ ಆಯನ್ ಇಲ್ಲದ ಜಾಸ್ತಿ ಖರ್ಚು ಅಂದಲ್ಲ ತೂಂಜಿ ಕೆಲವೊಂದು ಅಡಿಗೆ ಐಟಮ್ಸ್ ಇಲ್ಲದ ದಾಂಡಲ ಬೋಡಿತ್ತಂಡ ಕೆಲವೊಂದು ಸರ್ತಿ ಔಟ್ ಸೈಡ್ ಪೋಯಿಂಡ ಕನಪೆ ಐಬೊಕ್ಕ ಎನ್ನ ಪರ್ಸನಲ್ ಖರ್ಚು ಹೆಚ್ಚು ಇಪ್ಪುಂಡು ಮಸ್ತ್ ಖರ್ಚು ಇಪ್ಪುಂಡು ಓಡಾಂಡ ಔಟ್ ಸೈಡ್ ಪೋಡಾಂಡ ಜಾಸ್ತಿ ದುಡ್ಡು ಬೋರ್ಡ್ ಹಾಪುಂಡು ಅವರವರ ಯೂಟ್ಯೂಬ್ ದ ಇನ್ಕಮ್ ಮುರ್ದು ಒಂಜಿ ಅರ್ಧ ಬರ್ಸಿ ಖರ್ಚಿಗೆ ಬೋರ್ಡ್ ಹಾಪುಂಡು ನಿಗ್ಲೆಗೆ ಎನ್ನ ಯೂಟ್ಯೂಬ್ ಇನ್ಕಮ್ ಲಾಸ್ಟಿಗೆ ಪನ್ಪೆ ಮಸ್ತ್ ಚೆನ್ನಾಗಿ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು ಎನ್ನ ಯೂಟ್ಯೂಬ್ ಇನ್ಕಮ್ ದ ನಿಕ್ಲಿಗೆ ಈ ವಿಡಿಯೋದ ಲಾಸ್ಟಿಗೆ ಹಂಗೆ ಖಂಡಿತವಲ್ಲ ಪನ್ಪೆ ಐಬೊಕ್ಕ ಎನ್ನ ಖರ್ಚಿಲ ಏತ್ ಪನ್ಪೆ ಐಬೊಕ್ಕ ಸ್ಮೈಲಿ ಕ್ವೀನ್ ಅನ್ನುಂಡು ಈ ಯೂಟ್ಯೂಬ್ ಕಂಟಿನ್ಯೂ ಮನ್ಪರ ಅತ್ ಓವಾಂಡಲ ಜಾಬ್ ಪೋಪರ ಓಲಾ ಆತೆ ಪರ್ಮನೆಂಟ್ ಅತ್ ಎಕ್ಸಾಂಪಲ್ ಟಿಕ್ ಟಾಕ್ ಈರ್ನ ಪ್ರಕಾರ ಯೂಟ್ಯೂಬ್ ಬ್ಯಾನ್ ಆವುಂದ ಇಜ್ಜಿ ಯೂಟ್ಯೂಬ್ ಬ್ಯಾನ್ ಆವೇರೆ ಸಾಧ್ಯನೇ ಇಜ್ಜಿ ಮಸ್ತ್ ಜನ ಯೂಟ್ಯೂಬ್ ಬುಡ್ಡೆ ಇತ್ತದ ಐತಾನೆ ಸ್ಯಾಲ್ರಿಡ್ ಜೀವನ ಮನ್ಪನಾಕ್ಲಿ ಮಸ್ತ್ ಜನ ಉಳ್ಳೇರು ಗೊತ್ತಿಜ್ಜಿ ಬೊಕ್ಕ ದಾದಾಪುನ್ ಬಂದು ಇತ್ತೆ ಒಂಜಿ ವೇಳೆ ಯೂಟ್ಯೂಬ್ ಬ್ಯಾನ್ ಆಂಡ ನೆಕ್ಸ್ಟ್ ಓವಾಂಡಲ ಆ್ಯಪ್ ಕನವೇರು ಯೂಟ್ಯೂಬ್ ಇತ್ತನಾಕ್ಲೆ ಮಾತ್ರ ಅತ್ ನಮ್ಮ ಸರ್ಕಾರಗ್ಲ ಮಸ್ತ್ ಐಟ್ ಬೆನಿಫಿಟ್ಸ್ ಇಪ್ಪುಂಡು ಐಕ್ ಬ್ಯಾನ್ ಆವಂದು ಇನ್ಸ್ಟಾಗ್ರಾಮ್ ಲಂಚೆನೆ ಬ್ಯಾನ್ ಆವಂದು ಬೊಕ್ಕ ಗೊತ್ತಿಜ್ಜಿ ಇನ್ಸ್ಟಾಗ್ರಾಮ್ ದಂಜಿ ಗೊತ್ತಿಜ್ಜಿ ನಾನು ಐಕ್ಲ ಅರ್ನಿಂಗ್ ಸ್ಟಾರ್ಟ್ ಆಯರೆಗೆ ಗೊತ್ತಿಜ್ಜಿ ಬೊಕ್ಕ ಎಂಕ್ ಯೂಟ್ಯೂಬ್ ಬ್ಯಾನ್ ಆಪ್ಜಿ ಒಂಜಿ ವೇಳೆ ಯೂಟ್ಯೂಬ್ ಬ್ಯಾನ್ ಆಂಡೊಂದು ಎನ್ನಗ ಓ ಬ್ಯಾನ್ ಆಂಡಲ ಓ ಆ್ಯಪ್ ಬ್ಯಾನ್ ಆಂಡಲ ನಮಕ್ ಕೃಷಿ ಏಪಲ ಶಾಶ್ವತ ಕೃಷಿ ಇಜ್ಜಂದ ನಮ್ಮ ಬದುಕೆರೆ ಸಾಧ್ಯನೇ ಇಜ್ಜಿ ನಮಕ್ ಕೃಷಿ ಮಲ್ತುಲ ಜೀವನ ಮನ್ಪೊಲಿ ಆತೆ ಮಯೂರಿ ಫಿಲ್ಮ್ಸ್ ನುಂಡು ಮ್ಯಾರೇಜ್ ಆಯ್ ಬುಕ್ಕಲ ಯೂಟ್ಯೂಬ್ ಕಂಟಿನ್ಯೂ ಮನ್ಪರ ಅಂದ್ ಕಂಟಿನ್ಯೂ ಮನ್ಪೆ ಯೂಟ್ಯೂಬ್ ಓವೇ ಕಾರಣಗಳ ಓವೇ ಟೈಮ್ ಇಡ್ಲ ಬುಡ್ಪುಜಿ ಕಂಟಿನ್ಯೂ ಮನ್ಪೆ ನನಲ ಯೂಟ್ಯೂಬ್. ನೆಕ್ಸ್ಟ್ ಧೀರಜ್ ತುಳಸಿ ನುಂಡು ತುಳು ಫಿಲ್ಮ್ಸ್ ಆಫರ್ ಬೈದನ ಶಾರ್ಟ್ ಮೂವಿ ಪೂರ ಕೆಲವೊಂಚಿ ಬೈದನ್ ರಿಕ್ವೆಸ್ಟ್ ಅಂಡ್ ಎಂಕ್ ಇಷ್ಟ ಇಚ್ಚಿ ಎಂಕಿತ ಇಂಟ್ರೆಸ್ಟ್ ಇಜ್ಜಿ ಶಾರ್ಟ್ ಮೂವೀಸ್ ಪೂರ ಐಕ್ ಯಾನ್ ಬುರ್ಚಿ ಬಂತೆ. ನೆಕ್ಸ್ಟ್ ನಂದಿತಾ ಅಂದುಂಡು ಇರು ಓಪುರ ಸೀರಿಯಲ್ ತೂಪಾರಂದು ಯಾನ್ ಆತ್ ಬಂಗಡ್ ಸೀರಿಯಲ್ ಪೂರ ಮನ್ಪೇರು ಅಂಡ್ ಟೈಮ್ ಇಪ್ಪುನಾಗ ಒವ್ವೊಂದಿಚ್ಚಿ ಎಡ್ಡೆ ಎತ್ತನ ಒಂಜೊಂಜಿ ತೂವೊಂದಿಪ್ಪೆ ಪಂಡ ಐತಾನೆ ಮರ್ಲಿಜ್ಜಿ ಅಂಡ್ ಫ್ರೀ ಇಪ್ಪನಾಗ ಒಲ್ಲ ಬೋರ್ ಆನಾಗ ಒಂಜಿ ಇಷ್ಟ ಆಯ್ನ ಕೆಲವು ತೂವೊಂದಿಪ್ಪೆ ಏರಂಡಲ ನಾನು ಇನ್ಸ್ಟಾಗ್ರಾಮ್ ಫಾಲೋ ಮಂತಿಜ್ಜಿ ನಪ್ಪೋದು ಫಾಲೋ ಮನ್ಪುಲೆ ರಂಜಿತಾ ಗೌಡ ಯೂಟ್ಯೂಬರ್ ಉಂಡು ಫಾಲೋ ಮನ್ಪುಲೆ ಐನಾತ್ ಬೇಗ 30,000 ಫಾಲೋವರ್ ಲವಲು ಅವಾರ್ಡ್ ಬಂದು ಪೋದು ಫಾಲೋ ಮನ್ಪುಲೆ. ಲಾಸ್ಟ್ ಕ್ವಶನ್ ಪೂರ್ಣಿಮಾ ಗೌಡ ನುಂಡು ಇರ್ನ ಇತ್ತದ ಯೂಟ್ಯೂಬ್ ಅರ್ನಿಂಗ್ ಸೇತ್ ಉಂಡು ಪನ್ಲೆ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ಇರ್ನ ಅರ್ನಿಂಗ್ಸ್ ದ ಬಗ್ಗೆ. ಈ ಕ್ವಶನ್ ಮಸ್ತ್ ಜನಕ್ಕೆ ಎಂದಾರು ಇರ್ನ ಅರ್ನಿಂಗ್ ಸೇತ್ ಏತ್ ಇರೆಗ್ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡು ಮಸ್ತ್ ಜನಕ್ಕೆ ಎಂದಾರು ಪನೆರೆ ಆಪುಜಿ ಪಂಡ ಅವರವರ ಒಂಜೊಂಜಿ ತರ ಬರ್ಪುಂಡು ಅವರ ವ್ಯೂಸ್ ಎತ್ತಂಡ ಜಾಸ್ತಿ ವಿಡಿಯೋ ಪಾಡಿಯಂಡ ಚೂರ್ ಜಾಸ್ತಿ ಬರ್ಪುಂಡು ಐಬುಕ ವ್ಲಾಗ್ಸ್ ಕಮ್ಮಿ ತಿಕ್ಕುನಿಗೆ ಡಾಲರ್ಸ್ ಮಾತ ಪನ್ಪೇರಂಚ ವ್ಲಾಗ್ ಗೊಂತೆ ಕಮ್ಮಿ ಡಾಲರ್ಸ್ ತಿಕ್ಕೊಂಡು ಟೆಕ್ ದಕ್ಲೆ ಪುರಂತೆ ಜಾಸ್ತಿ ತಿಕ್ಕೊಂಡು ಪಂದ್ ಇತೆಂಕ್ ಒರರ ಒಂಜಿ 10K ಒರರ 15K ಮಾತ ಬರ್ಪುಂಡು 15K ದುಲಾಯಿ ಒರರ ಒಂಜೊಂಜಿ ಪ್ರಮೋಷನ್ ತಿಕ್ಕಂಡ ಒಂಜೊಂಜಿ ಎಂಕ್ಲೆ ಪ್ರಮೋಷನ್ ಬರ್ಪುನೆ ಕಮ್ಮಿ ಐಟ್ಲ ಒಂಜೊಂಜಿ ತಿಕ್ಕಂಡ ಮನ್ಪೆಯನ್ ಬುಟ್ಪುಜಿ ದಾಯ ಪಂಡ ಇಂಕ್ಲೆಗ್ ಒಂಜಿ ಅವಕಾಶ ತಿಕ್ಕಲೆಕ್ಕ ಒಂಜಿ ಪ್ರಮೋಷನ್ ತಿಕ್ಕಂಡ ದಾಯ ಧರ್ಮಗ್ ಬುಟ್ಪುನಿ ಇಂಕ್ಲೆಗ್ ಬರ್ಪುಜಿ ಪ್ರಮೋಷನ್ ಕಮ್ಮಿ ಆಂಡಲ ಬರ್ಪುನ ಒಂಜೊಂಜಿ ಐನ್ ಇಂಕ್ ಬುಟ್ರೆ ಇಷ್ಟೇ ಇಜ್ಜಿ ದಾಯ ಪಂಡ ಗೊತ್ತುಂಡು ನಮ್ಮ ಇಂಚಿನ ಮಂತಡ ತಪ್ಪೆ ಯಾರ ಅಂಚೆನೆ ಇಂಕ್ಲದಲ್ಲ ಪ್ರಮೋಷನ್ ವಿಡಿಯೋ ಮನ್ಪೋತ ಅವು ನಿಕ್ಲು ಓವಾಂಡಲ ಒಂಜಿ ವಸ್ತು ಓವಾಂಡಲ ಒಂಜಿ ಆ್ಯಪ್ ದ ಒಂಜಿ ವಸ್ತುದ ಪ್ರಮೋಷನ್ ಮನ್ಪ
ನಿಕ್ಲೆಗೆ ಇಷ್ಟ ಎತ್ತನ ಮಾತ್ರ ಅದೇ ತೊನ್ಲೆ ನಿಕ್ಲೆ ಒತ್ತಾಯ ಮನ್ಪನ ಇಜ್ಜತ ಒಂಜಿ ಪ್ರಮೋಷನ್ ವಿಡಿಯೋಸ್ ಮನ್ಪುನಿ ಒಂಜಿ ಐತ ಬಗ್ಗೆ ಇನ್ಫಾರ್ಮೇಶನ್ ಒಂಜಿ ಕೊರ್ಪುನ ಆತೆ ಮಂತ್ಲಿ ಒಂಜಿ ಪ್ರಮೋಷನ್ ತಿಕ್ಕಂಡ ಒಂಜಿ ಖರ್ಚಿಗೆ ಆಪುಂಡು ದಾದೆ ಕಂಡಲ್ಲ ಅಂದ್ ಜವ ಯೂಟ್ಯೂಬ್ ದ ಮನೆ ರಪ್ಚಿ ವಿಡಿಯೋಸ್ ಪಾಡೋ ಒಂದ್ ಎತ್ತಂಡ ಕಂಟಿನ್ಯೂಸ್ ವ್ಯೂಸ್ ಎಡ್ ಎತ್ತಂಡ ಜಾಸ್ತಿ ಬರ್ಪುಂಡು ಆಡ್ಸ್ ಪೂರ ಜಾಸ್ತಿ ಇತ್ತಂಡ ಜಾಸ್ತಿ ಬರು ಒಂಜಿ ವೇಳೆ 10,000 ವ್ಯೂಸ್ ಬರ್ಪುಂಡು ನೆನ್ನೆಲೆ ಒಂಜಿ $4 ಮಾತ ತಿಕ್ಕೊಂಡು ಆತೆ ಅವೆ ಯೂಟ್ಯೂಬ್ ದ ಇನ್ಕಮ್ ಮಾತ ಪನರ ಆಪುಜಿ ಒಂದೊಂಜಿ ಟೈಮ್ ಕಮ್ಮಿ ಬರು ಇಜ್ಜಿನ ಒಂದೊಂಜಿ ಟೈಮ್ ಬರಂದಲೆಪ್ಪು ವಿಡಿಯೋಸ್ ಪಾರ್ಜಿನ ಬರ್ಪುಜಿ ಅಂಚ ಇದು ಯೂಟ್ಯೂಬ್ ದ ಇದು ಬರ್ತಂಡ ಐಟ್ ಹೆಂಗ ಒಂಜಿ 5K ಖರ್ಚು ಎಪ್ಪುಂಡು ರೈಟ್ ಜಾಸ್ತಿ ಲಾಪುಂಡು ದಾದಂಡಲ ಇನ್ವೆಸ್ಟ್ ಮಲ್ತಂಡ ಜಾಸ್ತಿ ಲಾಪುಂಡು ಪನರ ಆಪುಜಿ ಅಂಡ ಎಂಕ್ ಯಾವು ದಯಪಂಡೈತೆ ಪಿದೈಬೋದು ಬೇಲೆ ಮಂತಂಡಲ 10K ತಿಕ್ಕುಜಿ ಕೆಲವೇರೆಗ್ ಈ ಶಾಪ್ ಪುರ 6K 7K ಕೊರ್ಪೇರು ಬೊಕ ಯಾನ್ ಇಲ್ಲಾಡೆ ಇಪ್ಪು ನೀವು ಒಂಜಿ ವಿಡಿಯೋಸ್ ಮಂತದ್ ಎಂಕ್ ತಿಕ್ಕುನೆಟ್ಟೆ ಎಂಕ್ ಸಮಾಧಾನ ಉಂಡು ಯಾವು ನೆಕ್ಸ್ಟ್ ಡೇ ಪಂಡಲ್ ಜಾಸ್ತಿ ಅವನ್ ಪೋವು ಜಾಸ್ತಿ ಲಬರು ಗೊತ್ತಿಜ್ಜಿ ಅಂಡ ಇತ್ತೆ ಬರ್ಪುನೆಟ್ಟೆ ಎಂಕ್ ಸಮಾಧಾನ ಉಂಡು ಯಾವು ಅಂತೆ ಖರ್ಚು ಆಪುಂಡು ದಾದ ಅನ್ಪುನೆ ಈಗ ಲೈಫ್ ಪಂಡ ಅಂಚೆನೆ ತಾ ಬಂಗಾಲ ಎಪ್ಪುಂಡು ಬಂಗ ಬಂದೆ ಓಲ ಆಪುಜಿ ಏರ್ನಾಂಡಲ ಕಮೆಂಟ್ ರಿಪ್ಲೈ ಮಂತಿ ಇಚ್ಚಿಂಡ ವೆರಿ ಸಾರಿ ತೂಕ ನನ್ನ ವ್ಲಾಗ್ಸ್ ಪೂರ ಪಾಡೋನಿಪ್ಪೇತ ಒಂಜಿ ವೇಳೆ ಒಂಜೊಂಜಿ ಕಮೆಂಟ್ ದೇತದ ನಿಕ್ಲೆ ಆನ್ಸರ್ ಮನ್ಪೆರೆ ಟ್ರೈ ಮನ್ಪೆ ಅಂಚನೆ ಇನ್ನಿತ ಈ ಕ್ವೆಶ್ಚನ್ ಆನ್ಸರ್ ವಿಡಿಯೋನು ಇಡೇನ್ ಮಂತೊಂದುಲ್ಲೆ ನಾಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವಾತ್ ನೆಂಟ ಟೇಕ್ ಕೇರ್ ಬಾಯ್